ಇದೇ ಮರಲಿ ಇನ್ನಿಕ್ಕೆ ಮರಲಿ ಕಲ್ವಾ ಪೂಲಿಯ ಓ ದೇವರೇ ಇದು ಕೇರಿ ಹೊಲ್ತು ಬರ್ತೇನೆ ಮಾರ. So guys, welcome back to the new vlog. So good morning. ಗಂಟೆ ಆ್ಯಂಡ್ 9:15. ಸೊ ಇದನ್ನು ಜಿಮ್ಮಿಗೆ ಪಿದಾಡಿಯೇ ಸೊ ಅವ್ರ ಕಾಲ ಆಗ್ತದೆ ಜಿಮ್ಮು ಪೋದು ಬರ್ತದೆ ಬೊಕ್ಕದ ಡೈಲಿ ರುಟೀನ್ ದಾದ ಮತ್ತು ಆಪುರ ನಿಕಲೊಟ್ಟು ಶೇರ್ ಮಾಡ್ತಾನೆ ನಾನು. ಸೊ ಫೈನಲಿ ಗೈಸ್ ಜಿಮ್ಮಿಗೆ ಬತ್ತಿ ರೀಚ್ ಆಗ್ತದೆ. ಸೊ ನಾನು ಒಂಜರೆ ಗಂಟೆದ ವರ್ಕೌಟ್ ಉಂಟು. ಸೊ ವರ್ಕೌಟ್ ಮತ್ತು ಆಯ್ಬ ನಿಗ್ಲಿ ತಿಕ್ಕೋಯಾನೆ. ಸೊ ಗೈಸ್ ವರ್ಕೌಟ್ ಒಂಜಿ ಕಂಪ್ಲೀಟ್ ಆಗ್ತಾನೆ. ಸೊ ಬೇಕಾದ ಪೂರ ಚಂಡಿ ಆಗ್ತಾನೆ ಮನೆ ಪೂರ. ನಾನು ಇಲ್ಲ ಫ್ರೆಶ್ ಅಪ್ ಆದ ಗುಲ್ಲೋಡು. ಸೊ ಬೇಲೆ ಬೈದಿನಿ. ಸೊ ಇನ್ನು ಅಂತ ಬೇಗನೆ ಬೇಲೆ ಪಾಡ್ತೀನಿ ಅಂಚದು ಅಂತ ಲಾಗ್ ಅಂತ ಲೇಟ್ ಕಂಟಿನ್ಯೂ ಮಾಡಿ ಕೊಡಾಪುಂಡು ಬೊಕ್ಕದ ಬೇಲೆ ಮುಗೀತು ಬೊಕ್ಕ ದಾದ ಇಪ್ಪುಂಡು ಕಂಟೆಂಟ್ ಅವಿ ನಾನು ಪಾಡುವೆ. ಸೊ ಇತ್ತೆ ದಾದ ಹಬ್ಬ ಗೊತ್ತಿಜಿ ಸದ್ಯಕ್ಕೆ ಇಲ್ಲ ಈ ಬೇಲೆ ಮಸ್ತ್ ಉಂಟು ಅವನಿಗೆ ಕಂಪ್ಲೀಟ್ ಮಾಡ್ಕೊಡಾಪುಂಡು. ಸೊ ಬೇಗ ಇಲ್ಲ ಬಿದ್ದಾಡ್ಕೋರ ಮತ್ತು. ಸೊ ಗೈಸ್ ಅಮ್ಮನ ಲೆಸನ್ ಹೋದ್ ಪಿರ ಬತ್ತೆ. ಸೊ ಇದು ಇಲ್ಲಾಡಲ್ಲ ಫ್ರೆಶ್ ಆದ ಮತ್ತು ಬತ್ತು ಕುಲ್ಲಿ ವರ್ಕ್ಗೆ. ಸೊ ವರ್ಕ್ ಡೌನ್ಲೋಡ್ ಆಗ್ತದೆ. ಸೊ ವರ್ಕ್ ಕಂಟಿನ್ಯೂ ಮಾಡ್ಕೊಡು. ಸೊ ವರ್ಕ್ ಮುಗಿತೀನಿ ಇಲ್ಲಿ ಬೊಕ್ಕ ತಿಕ್ಕುವೆ ಬೊಕ್ಕ ದಾದ ಸ್ಪೆಷಲ್ ಮಾಡ್ಕೊರ ತೂಕ. ಸೊ ಸದ್ಯಗಿತ್ತೆ ವರ್ಕ್ ಒಂಜಿ ಬೈದ್ನ ಮುಗಿಪುಗ. ಸೊ ಗೈಸ್ ಗಂಟೆ ತೋಲಿ ನಿಕಲು 3:58 4 ಗಂಟೆ ಅಂತ ಬರ್ತಂಗೆ. ಸೊ ಕಾಂಡೆ ಬತ್ತು ಬೇಲೆ ಕುಲ್ದೆ ಅನ್ನೋ ಬೇಲೆಯನ್ನು ಇತ್ತಾಯಿನಿ. ಸೊ ಅಪ್ಲೋಡ್ ಆವೊಂದು ನಂಜಿ ಬೇಲೆ. ಸೊ ಒಂಜಿ ಬೇಲೆ ಎಂತ ಉಂಡು. ಸೊ ಒಂದು ಪಿದೈಪೋದು ತೂನ್ ಬರ್ಕೊಂಡು ಕತ್ತಲೆ ಪುರ ಆತನು ಮೋಡ ಮತ್ತೆ ಆತಂಡು. ಸೊ ಬರ್ಸ ಉಂಡಿಪ್ಪೋಡು ತೂಕ ಪಿದೈಪೋದು. ಸೊ ಗೈಸ್ ಹೊರತು ಬೇಲೆ ಮುಗಿತು ಮತ್ತೆ ರಿತಿಕ್ ಇಲ್ಲಾಡು ಇಲ್ಲ ರಿತಿಕ್ ನಡೆ ಬರೋದು ಫೋನ್ದಿಲ್ಲ ನಾನು. ಸೊ ಮುಲ್ ಬರ್ಸ ಸೂರಾಣ ಗೈಸ್ ತುಲೆ December 1 ಬರ್ಸಾರೊಂದು December 1 ತಾರೀಕು ಆತೀನಿ. ಸುತ್ತಲೇ ಗೈಸ್ ಇನಿ ಬರ್ಸ ಬರೋದು ಡಿಸೆಂಬರ್ ಕಲಿತ ಟೈಮ್ ಬರ್ಸಾರ ನಾನು ಹಿಂದಿ ರಿತಿಕನಿಲ್ಲ ಬತ್ತೆ ಬೊಕ್ಕ ರಿತಿಕ್ ಹೆಂಚ ವಹಿವಾಟು ಮತ್ತು ಬರ್ಸಾರ ನನ್ನ ತವರೆ ಇರಲ್ಲ ಕಂಬಳ ಹೆಂಚ ನನಗೆ ಬ್ಯಾಂಗ್ಳೂರ್ದ ದಾದ ಮತ್ತು ಬಂಡಿ ಇಲ್ಲ ಬಂಡ ಇನ್ನೇ ನೀರು ಇನ್ನು ನಂದಲಿಕ್ಕೆ ಮುಗಲ್ನ ತಲೆ ಇರ್ತದೆ ಅಂತ ನನಗೆ ರಾಹುಲ್ ಸೆಮಿಟ್ ಬಂಡಿ ಚೀಟಿ ಬರ್ನ ನಮ್ಮನ ಕಂಬಳಪ್ಪ ನಮ್ಮನೆ ಬಾರಾಡಿ ಏಪು ಬಾರಾಡಿ ಒರ್ಮಗ. ಸೊ ಗೈಸ್ 9 ತಾರೀಕು ನಮ್ಮಲ್ಲ ಕಂಬಳ ಹೋಗಿಲ್ಲ. ಸೊ ನಮ್ಮ ನೀರುಕಲ್ನ ಫಸ್ಟ್ ಕಂಬಳ ಅದ. ಸೊ ನಮ್ಮ ನೀರುಕಲ್ನ ಫಸ್ಟ್ ಕಂಬಳ ಬಾರಡಿಗ ಐತಾರ ಕುದಿ ಮುಂದೈತಾರಣ ಎಲ್ಲೆ ತೆಲಿಂಜಿ. ಸೊ ಎಲ್ಲೆ ತೆಲಿಂಜಿ ಅಂಡ ಕುದಿ ಉಂಡು ಗೈಸ್. ಸೊ ಆಮೇಲೆ ಮಿಸ್ ಸ್ವಲ್ಪ ಬಂದೆ ತೂಲಿ ಡೈಲಿ ಲಾಗ್ ಸ್ಟಾರ್ಟ್ ಆಗ್ತದೆ ಆಯ್ತು ದಾದಿ ಖಾಲಿ ಪಂತನ ಮಾಡಿ ಇನ್ಫಾರ್ಮೇಶನ್ ಕೊರ್ನಿ ಮಾತ್ರ. ಸೊ ನಾನು ಇಂಜನ್ ಕಂಟಿನ್ಯೂ ಪಾಡೋಣ ಸೊ ಮಸ್ತ್ ಲಾಂಗ್ ಪಾಡ್ಜಿ ಎಲ್ಲ ಪಾಡೋದು ಹೋಗ್ಕೊಂಡು ರಗಲಿದ್ದ ಅವೇ ಮಸ್ತ್ ಲಾಂಗ್ ಬಿಡ್ತೀನಿ ನಮ್ಮ 10 ನಿಮಿಷ ಎಲ್ಲ ಐತಾರ ಪಕ್ಕ ಶನಿವಾರ ನಮ್ಮದಲ್ಲ ಪಿದೈ ಪಾಯಿಂಡ ಅವೇನ ಮಲ್ಲ ಪಾಡುದು ಬೊಕ್ಕ ಡೈಲಿ ಐನದ್ದು ಶಾರ್ಟ್ ಮಲ್ತಿ ಪಾಡ್ನು ಎಲ್ಲ ಶನಿವಾರ ಅದು ಎಲ್ಲ ಬೇಲಿದ್ದಿಂದ ಅದೆಲ್ಲ ಮೀರ ಮಿನಿ ಪೈ ನಮ್ಮನ ಒಂಜಿ ಸಬ್ಸ್ಕ್ರೈಬರ್ ಕೊಡ ಬರೋದಿಲ್ಲ ಮೀರ ಬಲ್ಲಿ ಇತ್ತದೆ ಕಮೆಂಟ್ ರಡ್ಡೆಡ್ ಕಮೆಂಟ್ ಮಾಡ್ತೀವಿ. ಸೊ ಎಲ್ಲ ಬೇಲೆ ಕಮ್ಮಿ ಇತ್ತು ಎಲ್ಲ ನಮ್ಮ ಮೀರ ಹೋಗಿಲ್ಲ ಪೂರ ರಿತೇಶ್ ಸೋನು ಪೂರ ಪತಂಬೋಡಿದೆ ಅಕ್ಲೆಲ್ಲ ಪಾಡೊಂದು ಪೊಯ್ ನೋಡಿ ಪೈಲಕನೆ ಪೊಯ್. ಸೊ ಸಂಡೇ ಕುದ್ದಿ ಉಂಡು ಬೊಕ್ಕ ಸಂಡೇ ದಾದ ಪ್ಲಾನ್ ಇತ್ತು ಕುದ್ದಿ ಇಜ್ಜಿನ ಮಲ್ಲಿದ್ದು ಬೇತ ವಿಡಿಯೋ ಅಲ್ಪದಿ ಬೇತ ದಾದ ಪ್ಲಾನ್ ಇತ್ತು ನಮ್ಮನ ಕುಕ್ಕಿಂಗ್ ನನಗೆ ಪ್ಲಾನ್ ಇತ್ತು. ಸೊ ಎಡ್ಡೆ ಇಂಟ್ರೆಸ್ಟಿಂಗ್ ಲಾಗ್ಸ್ ಬರೋದುಂಡು ಗೈಸ್ ಎದುರು. ಸೊ ನಾನು ಡೈಲಿ ಲಾಗ್ ಮಲ್ಪನ ಇಂಚಿನ ಅದನ್ನ ಒಂಜಿ ನಮ್ಮ ಡೈಲಿ ಲೈಫ್ ಮಲ್ಪನ ಗಮ್ಮತ್ತದ ಕಂಟೆಂಟೇ ಪಾಡೋಡು ಹಾಕೊಂಡು ಅದನ್ನೆಲ್ಲ ಉಂಡದ ಐದೆಲ್ಲ ಓಡಾಟ ಮಲ್ತು ಹೋಗ್ಕೊಂಡು ನನಗೆ ಎಕ್ಸಾಮ್ ಅದೇಪ ಎಕ್ಸಾಮ್ ಡಿಸೆಂಬರ್ 23 ಆಯ್ತು ಮುಟ್ಟಬಲ್ಲ ಪಾತಿನಗಿರಿ ಜೋರ್ ಮಾತಿ 23 ಆಯ್ತು ಡಿಸೆಂಬರ್ 23 ಪೋಸ್ಟ್ಪೋನ್ ಕುಡಿಯೋದುರ ಅದಕ್ಕೆ ಡಿಸೆಂಬರ್ ತಿಂಗಳು ಫ್ರೀ ಇಲ್ಲ ಅವಳೊಂಜಿ ಪೆರಡೆ ಕೊಲ್ತು ನಾನು ಕಿನ್ಲಿ ಏನ್ಬೋದು ಕಿನ್ನಿ ಉಲಾಯ್ದಿತ್ತು ಮಾರೆ ಪೂರ ಹೆಜ್ಜಿ ಜವಾಯ್ತಂದು ರೆಕ್ಕೆ ತುಲೆ ಗೈಸ್ ಕೋರಿ ಒಂದು ಆಯ್ತಾ ಕಿನ್ನೇನು ಉಲಾಯ್ದಿದ್ದು ಕುಲ್ತದೆ ಬರ್ಸಾಗಿ ಪೂಲಿಯ ಓ ದೇವರೇ ಇದು ಕೇರಿ ಹೊಲ್ತು ಬರ್ತೇನೆ ಮಾರೆ ಈ ಉಲ್ಟ ಗಿಡ ಹತ್ತಾವೇನೆ ಕೋರಿ ನಡೆ ಪೋಂಡಿಯಾ போண்டியா அவட கூடுதல் போண்டியா சரி சித்தினா கொண்டு கீரை கிட போற போயிரு
ಅಮ್ಮ ಹೆಂಗದಲ್ಲ ತೋಜ್ಜಿ ಈರೊಡಿಗೆ 100 ಡಿಸೆಂಬರ್ದ ಬರ್ಸದಲ್ಲಿ ಗೈಸ್ ವಾ ನಮ್ನೆ ದೊರೆಯೊಂದು ತರ ಮರ ಬರೋದು ಮರ ವರ್ಷ ಭಯಂಕರ ಬೊಲ್ಲ ಹತ್ತಿಲ್ಲ ಅಂಚಿದ್ದು ಪೂರ ಮಂಜು ಆಗ್ತೀನಿ ದೊರೆಯೋದು ಚಲೋ ಗೈಸ್ ಡಿಸೆಂಬರ್ ವಾ ನಮ್ನೆ ಬರ್ಸಾರ ಒಂದು ನಮ್ಮ ಊರುಡು ಸೊ ಗೈಸ್ ಬರ್ಸ ಕಮ್ಮಿ ಆಗ್ತೀನಿ ಸಾಧಾರಣ ಒಂಜರೆ ಗಂಟೆದ ಬರ್ಸ ಬತ್ತೀಗ ಮುಟ್ಟ ಒಂಜರೆ ಗಂಟೆದ ಜೋರು ತೆಡಿಲು ಬರ್ಸ ಕಾಲಿ ಸೀದೆ ಬರ್ಸಣ್ಣ ಮಲ್ಲಿ ಇಜ್ಜಿ ಮಾರ ಗೆತನೋ ನೀನು ಕೂಡ ತೆಡ್ಲು ಆಯ್ತು ನೋಡಿ ಜೋರು ತೆಡಿಲು ಒಂಜಿ ಪುಡಾದಿನ ಮಂಡ್ಯ ಅಲ್ಲ ಹತ್ತಿರ ಮಾರೆ ಫಟ ಇತ್ತಲ್ಲ ಬರೋದು ನಿಗ್ಲಿ ಕೇರಳಿ ಜಗತ್ತಿಜ್ಜಿ ಸಂಚೈತಿ ನಮ್ಮ ಬರ್ಸ ಒಂಜಿ ಮುಗಿಬೊಕ್ಕ ತೋಟ ಪೂರ ಒಂಜಿ ಬಾರಿ ಸೋಕಾಪುಂಡು ನೀರು ಪೂರ ಚಳಿಲಾಪುಂಡು ಸೊ ತೆಡ್ಡೆ ನೀರು ಮಾತ್ರ ಒಂದು ಪೊರ್ಲಾದಿಪ್ಪುಂಡು ತೋಟ ಪೂರ ಸುತ್ತಲ ಅವೇ ನಿಗ್ಲಿ ಒಂಜಿ ತೋಪಾದು ಬೊಕ್ಕ ಇಲ್ಲ ಪಿಜಾಂಡ್ ಒಂದು ಬತ್ತನು my hair now, wanna be alone. It's much to bear and you don't care, and I won't play alone. I got you in my sight, I keep all the words you said to me. I'll get you on your knees. Finally guys, namana thought onji tirgidu mugindi. So Rithik nilla apidadi ya nenne illa apidadi ಬರ್ಸೊಂಜಿ ಬರ್ತದೆ ಫುಲ್ ತಂಪಾದ ನೀರು ಫುಲ್ ತಂಪುಲ್ಲ ಇದನ್ನ ಸೆಕೆಟ್ ಕುಲ್ಲರ ಒಂದಿತ್ತಿಜಿ ಇದು ತಂಪು ನಾನು ತಂಪು ಏತ್ ಪಡ್ದು ಓರಿ ಒಂದು ಆದಾಗತ್ತೆ ಗೊತ್ತಿತ್ತು ಡಿಸೆಂಬರ್ ಫಸ್ಟ್ ವರ್ಷ ಬರ್ಪುನ ಬರ್ಸಾರ ಟೈಮ ಮಾರದು ಅಪ್ಪ ಚಳಿತ ಟೈಮ್ ಬರ್ಸಾರ ಖಾಲಿ ಬರ್ಸಾರ ಕೂಡ ತೆಡ್ಲು ಮಾರ ಅಬ್ಬಾ ಅವಳು ಒಂದು ತೆಡ್ಲ ಜೂನ್ ಜುಲೈ ಬರ್ಪುನ ತೆಡ್ಲಿತ್ತೆ ಬರೋದು ದೊಡ್ಡ ಮಲ್ಲೆ ಗೈಸ್ ರಿತಿಗನ ಒಂಜಿ ಬುಡ್ದು ವರ್ಕ ಸೊ ಗೈಸ್ ರಿತಿಗನ ಬುಡ್ಪುನು ರಿತಿಗ್ ಹೋಪುನು ಯಾನ್ ಇಂಚಿ ಹೋಪುನು ತಿಗ್ಗ ಎಲ್ಲೇ ದಿಗ್ಗ ಎಲ್ಲೇದಲ್ಲ ಸ್ಪೆಷಲ್ ಮಾಡ್ಬೇಕ ಬಾಯ್ ಏ ಬಾಯ್ ಬನ್ನಿ ಮೂಲಂಜಿ ಗಾಯ್ಸ್ ಹಾಂ ಬೈ ಬಲಿಗೆ ಎಲ್ಲೆಲ್ಲಿ ದಿಗ್ಗ ಸೊ ಬಲಿಗೆ ಇಲ್ಲ ಬೈ ಎಂತ ಪರಾಬು ನಾಚಿಕಿದ್ದ ಪರಾಬು ಈಗ ಆನ್ ನಡನಿಜ್ಜಿ ಲಕ್ಕಿ ಫೋಟೋ ದೇ ಬರ ಮರಲ ಯಾನು ವಿಡಿಯೋ ಗೆತ್ತನಿ ಮರಲ ಬೀಡಿ ಕಾಟದ್ ನಿಕಲು ಇತ್ತನಾಗ್ಲೇ ಪೂರ ರೋಗ ಬರ್ದು ಕೆರೊಂದಿಲ್ಲ ನಿಕಲ ಮಿಸರು ಕಂಪ್ಲೇಂಟ್ ಕೊರು ಅವು ಪರಪುನ ಹತ್ತಿ ಒಯ್ಪಾರ ಪುಚ್ಚದಾಗ ಇಂಜಿ ಸೇಲುಗುಂಡು ಗೈಸ್ ಧರ್ಮ ಬೋಡಿದ ಮತ್ತೆ ಬತ್ತಲ್ಲಿ ಏತ ಪುಚ್ಚದಾಗ ಇಂಜಿಂಡು ಐನುಂಡು ನೈದಗಿನ್ನಿ ಸೇಲುಗುಂಡ పొమోరియన్ క్రాస్ బ్రీడ్ మూజి కిన్నిలుండు మొల్లత్తు కొడుతీ ನಾವು పెద్ద గుడ్డు ఉండు సో నెక్స్ట్ వీడియో మళ్ళీ పాడుగా ನಾವು ಬೋಡಿ ನೀರಲ್ಲ ಪಲ್ಲಿ ಈ ಕಿಂದಿ ಬಿಜ ನದಿ ಕಿಂದಿ ಬಿಜನ ಪರಬ್ಬು 12 ವರ್ಷದ ಸೊ ಗೈಸ್ ಗಂಟೆ 5:41 ಒಂದತ್ತು ಸೊ ಕೂಡ ಬತ್ತೆ ನನ್ನ ವರ್ಕ್ ಕುಲ್ಲದೆ ಸೊ ನನ್ನ ವರ್ಕ್ ಮಾತಾದ್ನಿಗ್ಲೆ ಬೊಕ್ಕ ತಿಕ್ಕುವೆ ಬಾಯ್ ಸೊ ಗೈಸ್ ಗಂಟೆ 2:01 ಸೊ ವರ್ಕ್ ಮಾತ್ರ ಕಂಪ್ಲೀಟ್ ಆಗ್ತದೆ ಸೊ ಕಂಪ್ಲೀಟ್ ಮಲ್ತು ವರ್ಕ್ ಅಪ್ಲೋಡ್ ಮಾಡಿದ ಯೂಟ್ಯೂಬ್ ಚಾನಲ್ ತೋದಿತ್ತೆ ಸೊ ಕೋಡೆದ ಒಂಜಿ ಲಾಗ್ ಏತ್ ವ್ಯೂಸ್ ಬೈದಿಂದ ಅದಾಗತ್ತೆ ಕೂಡ ಕಮೆಂಟ್ನಲ್ಲಿ ರಿಪ್ಲೈ ಬರೋದಿತ್ತೆ ಸೊ ಓಕೆ ವ್ಯೂಸ್ ಇದನ್ನಿಟ್ಟ ಓಕೆ ಉಂಡು ಸೊ ನಾನು ಬಗ್ಗೆ ಸಪೋರ್ಟ್ ಮಾಡ್ಕೊಂಡು ತಿನ್ನುವೇನೆ ಸೊ ಇನ್ನಿತ್ತ ಮಾರ್ನಿಂಗ್ ಟು ಈವ್ನಿಂಗ್ ಮುಟ್ಟದ ಫುಲ್ಲು ವಿಡಿಯೋ ನಿಕ್ಲಿಗೆ ಅದು ಪಾಡ್ದೇನೆ ಸೊ ಅದೆಲ್ಲ ಮಸ್ತ್ ಇಂಟ್ರೆಸ್ಟ್ ಇದೆ ಮೇಲೆ ಬರೋದಿಲ್ಲ ಬಟ್ ಹಾಂ ಇನ್ನಿಗೆ ಫುಲ್ ಬರ್ಸ ಬರ್ತಿರ್ತೀರಿ ಸೊ ನಿಕ್ಲಿ ವ್ಯೂ ಮತ್ತು ತೋಪದೇನು ಬರ್ಸದ ಸೊ ನಿಕ್ಲಿಗೆಲ್ಲ ಖುಷಿ ಆದಿಪ್ಪನೇನುವೆ ನಾನು ಎದುರು ಪೋಯ್ಲೆಕ್ಕ ದಿನ ಎಡೆ ಲಾಗ್ಸ್ ಬರೋದು ಹೋಗ್ಕೊಂಡು ಅದೇ ನಿಂಕ್ಲ ಸ್ಟಾರ್ಟಿಂಗ್ ಫಸ್ಟ್ ಟೈಮ್ ಮಾಡ್ಕೊಂಡು ಡೈಲಿ ಲಾಗ್ ಅದು ಕಂಟೆಂಟ್ ಒಂಜಿ ಬಟ್ ಆ ಗ್ರ್ಯಾಬ್ ಮಲ್ದೆ ಒಂಚೂರು ಬಂಗ ಉಂಟು ನಾನು ನಡದು ದಿನ ಪೋಯ್ಲೆಕ್ಕೆ ಎಡೆ ಕಮ್ದು ಕಂಟೆಂಟ್ ಏನು ಗೆತ್ತೊಂದು ಹೋಗ್ಪೆ ನನ್ನ ಡೈಲಿ ಲೈಫ್ ಹೊಡೆದು ಹೋಗಿ ನಿಕ್ಲೆ ತೊಗೊಂಡು ಹೋಗ್ಪೆ ನನ್ನ ಡೈಲಿ ಲೈಫನ್ನು ಸೊ ಮಿಸ್ ಮಲ್ಪಂದೆ ಮಾತಾ ಲಾಗ್ಸ್ ತೂಲೆ ಕಂಟಿನ್ಯೂ ಅದು ತೂಲೆ ಅನ್ಪಂದು ಇನ್ನಿತ್ತ ಈ ಲಾಗ್ ಎಂಡ್ ಮಾಡ್ತೋಗಲ್ಲೇ ಸೊ ನಿಖಿಲ್ ನಮ್ಮ ಚಾನಲ್ ಹೊಸದು ಅದು ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಪ್ಲೇ ವಿಡಿಯೋ ಲೈಕ್ ಮಾಡಿ ಪ್ಲೇ ತಿಕ್ಕ ನಮ್ಮ ನೆಕ್ಸ್ಟ್ ಲಾಗ್ ಟೇಕ್ ಕೇರ್ ಆ್ಯಂಡ್ ಬಾಯ್ ಗೈಸ್.